ಇತ್ತ ವಿಡಿಯೋ ದಾದ ಪಂಡ ಯಾ ಲಾಕ್ಡೌನ್ ಟೈಮ್ ತರಕಾರಿ ಮಾತ ಬಿತ್ತು ಪಾಡ್ದೆ ಐತ ಬಗ್ಗೆ. ಇಂಚೆನೆ ಪಾಡ್ದೀನಿ ಫ್ರೀ ಇಲ್ಲ ಅಂದ್. ಸೊ ಐತ ಬಗ್ಗೆ ಉಂದೆ ತುಲಾಯಿ ಉಂಡು, ಒಂದು ಫುಲ್ ಸುತ್ತ ಕವರ್ ಮಲ್ದೀನಿ. ಮಂಗಿ ನವಿಲ್ ಮತ ದಾಲ ಬರಂದ್ ಮಚ್ಚ ಬಲೆ ಮತ ಪಾಡ್ದು ಇಲ್ಲಿ ಉಂದೆ. ಒಂದೊಂಜಿ ಸ್ಪೆಷಲ್ ಗೇಟ್ ಕಲ್ದಿರ್ತು ನಾನು ಒಂದು ಕುಂಟಿಂಚ ಹೋಗ್ನು ಕುಲಾಯ ಪೋಂಡ ಸೀದಾ. ನಮಸ್ಕಾರ ಮಾತಾಡಿ ಏರು ಮತ್ತೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ರೀತಿ ಸಬ್ಸ್ಕ್ರೈಬ್ ಮಲ್ಪೆ. ಒಂದು ಪತ್ಪೆದ ತೋಟ ಒಂದು ಲಾಕ್ಡೌನ್ ಟೈಮ್ ಬಿತ್ತು ಪಾಡ್ದಿನ ಫಸ್ಟ್ ಇಂಚ ಇತ್ತದು ಬಡವ್ರದಲ್ಲಿ ಅಂಚ. ಬೊಕ್ಕ ಒಂದು ಮಾತ ಎಕಡೆ ಮಾತ ತೀಯಡ ವಿಡಿಯೋ ಮಾತ ಬೆಂಡೆದ ಬೊಕ್ಕ ಲತ್ತಂಡೆದ ಮಾತ ಜಸ್ಟ್ ಟೈಮ್ ಪಾಸ್ ಮಲ್ದಿ ನಾವು. ಈಗ ಗಮ್ಮತ್ತು ಇಲ್ಲಡಿ ಕುಂದು ಏನಾಗ್ತದೆ. ಒಂದು ಪತ್ತಡಿತ್ತೆ ಮಲ್ಲ ಆತುಂಡು ಒಂಜಿ ಮೂಜಿ ವಾರ ಆಂಡ್ ಮಲ್ಲ ವಿಸಿಟ್ ಖಾಲಿ ವಿಜಯ ವಾರ ಝೀರೋ ಬಜೆಟ್ ಮಲ್ಪೊಲಿ ನಿಕುಲ ಮಲ್ಪುಲೆ ನಾವು ಇಲ್ಲಡೆ. ತುಲೆ ಇಂಚ ಆತುಂಡು ಬಂದು ಉಲ್ಲೇಖ ಒವೇ ಗೊಬ್ಬರ ಪಂಡ ಗೊಬ್ಬರ ಪಂಡ ಒಂದತ್ತು ಸಿಗತ ಗೊಬ್ಬರ ಮಾತ್ರ ಪಾಡ್ದಿನಿ. ಒವೇ ರೀತಿ ಕೆಮಿಕಲ್ ಒಂದು ಹೂಲ ಪಾಡ್ದಿನಿ. ಮತ್ತೆ ಪುರಿ ತಿಂತುನಿ, ಪುರಿ ತಿನ್ನಂಚ ಗೋಮೂತ್ರ ಪಾಡು, ಗೋಮೂತ್ರ ಪಂಡ ಪೆತ್ತದ ಪಡ್ಕೆ ಅದಕ್ಕೆ ಸ್ಪ್ರೇ ಮಲ್ತುಂಡು ನಾನು. ದಾಲ ಪುರಿಲ ತಿನ್ಪಿ ದಾಲ ಜಡೆ ಎಂಜಲ ಹಾಕೊಂಡು ಫ್ರೆಶ್ ಬತ್ತು ಫ್ರೆಶ್ ಇಲ್ಲಿ ಕೈಪು ದಾಲ ಹೆಜ್ಜೆ ಬಂಡೆ ನಂಜ ಪರ್ತೀನಿ ಎಂಜಾಗುಂಟುಲಿ. ಎನ್ನ ರ್ಯಾಪ್ ಸಾಂಗ್ ಮತ್ತೆ ಏನೋ ತೂರ ಬಾಕಿ ತೂಲೆ ಮಾರ ವ್ಯೂ ಯಾವದಿಜ್ಜಿ ದಾಲ ಬೇರೆ ಏನೋ ಮಂತ್ರ ಬಲ್ದೇರು ಗೊತ್ತಿಜ್ಜಿ. ಇತ ಬೋ ಕೈಪು ಬೋಡ ಪತ್ಪೆ. ಈ ಪತ್ಪೆದ ಒಂಜಿ ಇದೆತ್ತ ಒಂಜಿ ಮಲ್ಲ ಸ್ಟೋರಿ ಉಂಡು. ಪಡವೆ ಮಾತ ಫುಲ್ ಬೆರ್ತದೆ ಅನ್ ಪತ್ಪೆದ ಬಿತ್ತು ಪಾಡ್ರೆ ಬರ್ತೀನಿ. ಮಸ್ತ್ ಸ್ಟೈಲ್ ಬರ್ತೆ ಒಂದು ಬಿತ್ತು ಮಾತ ಪತೊಂದು ಬಿತ್ತು ಪತೊಂಬತ್ತು ಬಿತ್ತು ಪಾಡಿಯ ರಡ್ಡು ದಿನದ ಬೊಕ್ಕ ಗೊತ್ತಾಡ ಬಿತ್ತು ಪತೊಂಬ ಇದು ಕಾಮ ಕಸ್ತೂರಿ ಇದೊಂದು ಬೊಕ್ಕ ಕೂಡ ರೀ ಒಂದು ಮಲ್ತದ ಮತ್ತ ಕೂಡ ಕಿನ್ನಿಗೋಲಿ ಪೋದು ಬಿತ್ತು ಪತೊಂಬತ್ತು ಕೂಡ ಪಾಡಿ. ನನಗೆ ಮೂಜಿ ವಾರದಲ್ಲಿ ಇದ್ದಿತ್ತು ಮಲ್ಲ ಆತನ ಪತ್ತೆ ನನ ಉಂಡು ನನ ಒಂದೊಂಜಿ ರಡ್ಡು ವಾರ ಪಂಡು ಒಂದು ಮಲ್ಲ ಒಂದೇ ಮತ್ತೊಂದು ಮಲ್ಲ ಅವರೆಲ್ಲ ಮೇಲೆ ಈ ಪತ್ತಾಟುಂಡು. ಇನ್ನು ಕೂಡ ಈ ಸೈಡ್ ಉಂಡು, ಈ ಸೈಡ್ಲ ಸುಮಾರು ಉಂಟು. ಈಗ ದಾಲ ಗೊಬ್ಬರ ಒಂದು ಆಲಜಿ ಖಾಲಿ ಕಿದೆದ ಗೊಬ್ಬರ ಪಾಡ್ನಾಡ ರಡ್ಡು ಪಾರ್ಟಿಷನ್ ಮಲ್ದು ಒಂಜಿ ಅವ್ಲು ಒಂಜಿ ಮೂಲು ಒಂದು ಕಿಂಜ ಮಸ್ತ್ ಒಂದು ಪಂಡ ಗೊಬ್ಬರ ಪಾಡ್ದಿತ್ತಿನ ಜಾಗ ನೆಟ್ಟು ಅಂತ ಕಮ್ಮಿ ಉಂಟು. ಒಂದು ಮಸ್ತ್ ಪುರಿ ತಿಂತದೆ, ಪುರಿ ತಿಂದು ಮೊನ್ನೆ ಅದಲ್ಲಿ ಕೆಮಿಕಲ್ ಪಾಡ್ದಿತ್ತು. ಮುಲ್ಪ ನವೀನ್ ಬೊಕ್ಕ ಮಂಜರು ಜಾಸ್ತಿ ಅಂದ್ರೆ ಫುಲ್ ಕವರ್ ಮಲ್ದಿ ಅವು ಅಂಚೆ ಕವರ್ ಮಲ್ದಿನಟ್ಟು ಒಂದು ಈತನ ಒರಿದಿ ಈತ್ಲ ಒರಿದಾರ ನಿಗಲಗ್ ಇಲ್ಲ ಅಲ್ಪ ಮತ್ತೆ ಜಾಗ ಮತ್ತೆ ಇತ್ತನ ಮಲ್ಪಲ್ಲಿ ಆರಾಮ ಈಸಿ ಮಸ್ತ್ ಈಸಿ ಮೆಥಡ್ ಉಂಡು ಪಪ್ಪೆ ಬೆಂಡೆ ಮಾತ ಒಕ್ಕಡೆ ಇಲ್ಲಡೆ ಕೂತೊಂದು ಮೊಬೈಲ್ ಏತು ಗೊತ್ತು ತೊಂದರೆ ಅಲ್ಪಲಿ. ಮಸ್ತ್ ಟೈಮ್ ಹೊಡೆದು ಬೊಕ್ಕ ವ್ಲಾಗ್ ಮಾಡ್ತೀನಿ. ವ್ಲಾಗ್ ಮತ್ತೆ ಯಾರಿಗೂ ಇಷ್ಟ ಆಗ್ಲಿ ಗೊತ್ತು, ಕೆಲಗೆಲ್ಲ ರ್ಯಾಪ್ಲೆ ಇಷ್ಟ ಆಗ್ತದೆ ಮಾತೆ ಮಲ್ಲೇಜ್ ಇಷ್ಟ ಆಗಲಿ ಇಷ್ಟ ಆಗೋದು ಪಾಡು ತೂಲೆ ಇಷ್ಟ ಆದ ಲೈಕ್ ಮಲ್ಪಲಿ, ಇಷ್ಟ ಆಗಿನ ಇದೇ ಡಿಸ್ಲೈಕ್ ಮಲ್ಪಲಿ. ಯಾರು ಮಾತ್ರ ಮಲ್ಪರೆ ಗೊತ್ತಿಲ್ಲ. ಈತ್ ಪತ್ ಪ್ಯಾನ್ ಈತು ಚೂರು ಜಾಗಡ್ ಮುಲ್ಪ ಮುಲ್ಪ ಪಾಡ್ದಿನಿ. ಈತು ಪತ್ ಪ್ಯಾನ್ ಒಂಜಿ ಕೈಪುದ ಪತ್ ಪ್ಯಾನ್ ಫುಲ್ ಫ್ರೆಶ್ ಪತ್ಪೆ ಯಾನೆ ಮಲ್ದಿರ ಯಾನೆ ದೈ ಪಾಡ್ದು ಮಲ್ದಿರ ಲಾಕ್ಡೌನ್ ಟೈಮ್ ಇಲ್ಲಡೆ ಇತ್ತೆ. ಒಂದು ಪೀರದ ಗಿಡ ಒಂದಕ್ಕೆ ಪುರಿ ಅಟ್ಯಾಕ್ ಮಲ್ದನು, ನೋ ಪ್ರಾಬ್ಲಮ್. ಐಕ್ ಮತ್ತೆ ಗೋಮೂತ್ರ ಮತ್ತೆ ಸ್ಪ್ರೇ ಮಲ್ದಿತ್ತೆ ನನ್ನ ದಾಲ ಅಂದು ಜಸ್ಟ್ ಆವಡತ್ತೆ. ಅವಲೊಂಜಿ ಮುಜಿ ವಾರ ನಾಲ್ ವಾರ ಬೋಡು ಒಂದು ಲತ್ತಂಡೆ ಕನ್ನಡ ಡೈನಾನ್ ಪೇರ್ನಿಕ್ ಏನ ಗೊತ್ತಿಜ್ಜ ಒಂಜಿ ಬಿನ್ಸದಂಚ ಉಪ್ಪುಂಡು ಅವು ಲತ್ತಂಡೆ ಅಂದ್. ಒಂದು ಬೆಂಡೆ ಒಂದನ ಪತ್ಪೆ ದೆತ್ತದಾಯ್ಬೇಕು ಒಂದು ಫುಲ್ ಕವರ್ ಆಪು. ಒಂದುಲ ಬೆಂಡೆ ಒಂದು ಬೆಂಡೆ ಒಂದು ಬೆಂಡೆ ಒಂದು ಪೀರೆ ಒಂದು ಸೀರೆ ಪಿರೆ ಕಡ ಬಿಡ್ತೀನಿ. ಅಲ್ತ ಪಕ್ಕ ಒಂದು ಬೆಂಡೆ ಒಂದುಲ ಬೆಂಡೆ ಒಂದೊಂಜಿ ಪತ್ಪೆ ಒಂದು ಕೊರಲ್ ದಪ್ಪ ಹೋಗು ಒಂದು ಲತ್ತಂಡೆ ಒಂದು ಫುಲ್ ಬಲೆ ಪಾಡ್ದೀನಿ ಸುತ್ತ ಸುತ್ತ ಬಲೆ ಮುಲ್ಪ ಮಂಗೇರ್ಲು ಬಕ್ಕ ನವಿಲ್ದ ಮತ್ತೊಂಚೂರು ಉಪದ್ರ ಬಾರಿ ಜೋರುಂಡು ಸುತ್ತ ಬಲೆ ಒಂದು ಪತ್ಪೆದ ನನೊಂಜಿ ಮೂಜಿ ವಾರ ಬೋಡು ಆ ಮೂಜಿ ರಡ್ಡು ವಾರ ಬೋಡು ಒಂದು ಮಲ್ಲಾರೆ ರಡ್ಡು ವಾರ ಬೋರ್ದು ಕೂಡ ದೆಪ್ಪೊಲಿ ನೆಕ್ಸ್ಟ್ ಬ್ಯಾಚ್. ಒಂದು ಲತ್ತಂಡೆ ಒಂದು ಸೀದಾ ಪಿದಾಯಿ ಕಡ ಬಿಡ್ರೆ ಒಂದು ಲತ್ತಂಡೆ ಒಂದು ಲತ್ತಂಡೆ ಒಂದು ಲತ್ತಂಡೆ. ಸೊ ಒಂದು main important very important ಕತ್ತಿ ಮೈಸೂರಿ ಕಲ್ಲಿ ಕತ್ತಿ ಹತ್ತು ಮುಟ್ಟು ಮೈಸೂರಿ ಕಲ್ಲಿ ದೇವಂದಿಗೆಲೆ ಗೊತ್ತಾದಪ್ಪು. ಒಂದು ಬಾರಿ ಇಂಪಾರ್ಟೆಂಟ್ ದಿಗುಲಿ ಏನ ತೋಟ ಮಲ್ಪಾಡಲು ಫಸ್ಟ್ ಕಟ್ಲಿ ದೇವಾಂಡ ಈ ಪ್ರಾಣಿಲ್ನ ಕನ್ನಡ ದಂಡಲ್ ತಪ್ಪುವಲಿ ಮನುಷ್ಯರನ್ನ ಕನ್ನಡ ತಪ್ಪಾರೆ ಆಪುಜಿ. ಪ್ರಾಣಿಲೆ ಗಂಡಲ ಒಂಜಿ ಏನಂಡಲ ಅವು ಒಂದು ಮಲ್ತನ ಏಕುಲು ಬ್ಯಾಕ್ಟೀರಿಯಲ್ ಮತ್ತ ಪೋಪೈತೆ ಒಂದೆಕ್ಲೆ ಮತ್ತ ಬೊಂಜ ತಕ್ಕಂಡ ಪೋಪು. ಅಂಡ್ ಈ ಕಣ್ಣು ಬೂರುಂಡ ಪೋಂಡು ಎಲಕ್ಕ ಪೋಡು ಈಗಲೇ ದಾಲ ಆಪುಜಿ ಬೊಕ್ಕ ಇಂಚಿನ ಸೈತ್ಯ ಪೋಡು. ಸೊ ಒಂದೇನೊಂಜಿ ಫಸ್ಟ್ ಕಟ್ಲೆ ಏರು ತೋಟ ಮಲ್ಪಾಡಲ ಮಸ್ತ್ ಈಸಿ ಉಂಡು ಒಂದಕ್ಕೆ ಮತ್ತೆ ದಾಲ ಬಂಗ ಬರ್ರೆಜ್ಜಿ ಒಂಜಿ ಇಂಚ ಮುದಾರ್ ಮಲ್ಪುನು ಫಸ್ಟ್ ಫುಲ್ ಪಜಿರ್ ತೆಪ್ಪೊಡು ನೆಕ್ಸ್ಟ್ ಫುಲ್ಲು ಒಂದೇನು ಮಿಕ್ಸ್ ಮಲ್ಪೊಡು ಒಂದು ಸತ್ತದ ಗೊಬ್ಬರ ಒಂದೇ ಮಿಕ್ಸ್ ಮಲ್ತದು ಗುಂಡಿ ದೆತ್ತು ನಡು ಗುಂಡಿ ದೆತ್ತು ಪಾಡೋಡು ಬೊಕ್ಕ ಬಿತ್ತು ಪಾಡೋಡು ಅಡೆ ಫಿನಿಶ್. ನೀರು ಬಿಡೋಡು ಅಂತೆ ಸಮಯ ಇತ್ತೆ ಬರ್ಸ ಇತ್ತೆ ನೀರು ಬಿಡೋಡು ಒಂದಿಜ್ಜಿ ಬೊಕ್ಕ ಪಜೀರ್ ಬರಂದಂಚ ತೂವೊಡು ಆಯ್ನ ಆತು ಪಜೀರ್ ಬರಂದಂಚ ತೂಂಡ ಆಪುಂಡು ನಿಕಲೆ ಫಿನಿಶ್. ಬೊಕ್ಕ ದಾಲ ಬೇಲೆಜ್ಜಿ ನೆಟ್ ಬೊಕ್ಕ ಒಂತೆ ಮಲ್ಲನ ಕೊರ ಕುಡೋರ ಒಂದು ಮಣ್ಣು ಒಂದು ಎತ್ತದು ಕುಡೊಂಚೂರು ಮುದೆಲು ಪಾಡೋಡು ಒಂದು ಗೊಬ್ಬರವನ್ನು ಪಾಡೋಡು ಒಂದು ನೆಕ್ಸ್ಟ್ಗೆ. ನಾನು ಒಂಜಿ ರಡ್ಡು ವಾರಡು ಬೆಂಡೆ ಮಲ್ಲ ಆಪುಂಡು ಬೆಂಡೆದ ಗಿಡ ಒಂಚೂರು ಮಂದಾಂಡು ಮಂದ ಪಂಡ ಮುಟ್ಟ ಮುಟ್ಟಾಂಡು ನೋ ಪ್ರಾಬ್ಲಮ್ ಅವು ಕಟ್ ಮಲ್ತುನ ಸೈಡ್ದ. ಸೊ ಒಂದು ವೀಡಿಯೋ ಹೆಚ್ಚಿನಗಳಿಗೆ ಇಷ್ಟ ಆಗುವ ದೇವನ ನಿಗಲೆ ಮಾತ್ರ ಕೃಷಿ ಮಾತ್ರ ಇಷ್ಟ ಆಪುಜಿ ನಿಗಲೆಗ್ ಏನೆತ್ತಲ್ಲ ಅಯ್ಯೋ ಅಯ್ಯೋ ಮಾತ್ರ ಇಷ್ಟ ಆಪುಂಡು. ಇಷ್ಟ ಲೈಕ್ ಮಲ್ಪಲೆ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ತಿಜಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಯೋ this is Rakesh Bola.